Next Hi guys, welcome back to my YouTube channel. ಬುಕ ಮಾತ ಇಂಚಲ್ಲರು ಮಾತೆರೆಗಳ ಹ್ಯಾಪಿ ವಿಶು. ಕಣ್ಲಕ್ಕೊಂದೆಲ್ಲ ಕೊಂದು ಇಜ್ಜಿ ಹೊಸ ಡ್ರೆಸ್ ಪಾಡಿಚ್ಚಿ ಅವರ ಬೇಲೆ ಪೂರ ಆಯಿ ಪುಕ್ಕ ಮೀನು ಪೂರ ಆಯಿ ಪುಕ್ಕ ಹೊಸ ಡ್ರೆಸ್ ಪಾಡ್ದು ಪುಕ್ಕ ದೊಡ್ಡನೆ ಪೂರ ಕಾರ್ ಪತ್ತನೆ ದುಂಬಿತ್ತು ಬೇಲೆ ಉಂಡು ಅಂಚೆನೆ ಐತೆ ಇಡ್ಲಿ ಆವೊಂದುಂಡು ಮೂಲು ಬುಕ್ಕ ಪಿದೈ ಮೂಡೆ ಆವೊಂದುಂಡು ದೇವರಿಗೆ ಕಣಿದೀರ ರೆಡಿ ಮಲ್ತೊಂದಿಲ್ಲ ಜಾತೆ ಮಾತಿಲ್ಲ ಆವೊಂದುಂಡು ಅಲ್ಪ ಅಲ್ಪ ಆಯ್ತು ಕಣಿದೀರ ರೆಡಿ ಅವನು ದೇವರಿಗೆ ತಾವದಲ್ಲ ದೇವರನ್ನ ಪುರ ದೆಕ್ಕದಿತ್ತೇರು ಬೇಯೊಂದುಂಡು ಬಿದೈ ಮೂಡೆ ಆವೊಂದುಂಡು. ಇಡೀ ಲಂಕಾಪಟ್ಟಣಕ್ಕೆ ಲಂಕಾಪಟ್ಟಣವೇ ಸುಟ್ಟೋದು ವಿಭೀಷಣನ ಅರಮನೆ. ಕಾಣಬಹುದು ಮಲ್ಲಿಗೆ ಬಂದಂತ ಮತ್ತೆ ದೇವರಿಗೆ ದೀಪೊಡಿ ರಂಜಿತುಂಡು ಪರಿಮಳ ಮಲ್ಲಿಗೆ ಪಣ್ಣ ಎಂಕ್ ಬಾರಿ ಇಷ್ಟ. ಐಕ್ಕೋಸ್ಕರ ಒಂಜಿ ತುಂಡಿ ಅಂದೆ ತೊಂಡೆ ದೇವರ ದೀಪೊಡಿ ಹಿಡ್ದು ಬುಕ್ಕ ದಿಕ್ಕಂದು ಚಾದು ಆತಡು ಆತನ ನೆಕ್ಸ್ಟ್ ಬಾರ ಜಿರಟು ಮೈಸೂರು ಇಂಚ ಕಟ್ಟದು. ಪೂಜೆ ಬರಾಡಿ ಇತ್ತ ನಾನು ಅಡಿಗೆಗೆ ರೆಡಿ ಆವಡು ಅಜ್ಜ ಪೂರ ಮೂರ್ದಿಯರುಂಡಿತ್ತೆ ಇಂದಾದ ಮಟನ್ ಚಿಕನ್ ಇಂದು ಬಾಯ್ಲರ್ ಚಿಕನ್. ಬಾಯ್ಲರ್ ಇಂದು. ಟೈಸನ್ ಚಿಕನ್. ಟೈಸನ್ ಇಂದು ಇಕ್ರ. ಕಟ್ಟಿಂಗ್ ಪೂರ ನಾನೊಂದು ಪೂರ ಫ್ರೈ ಮನ್ಪೆರೆ ಉಂಡಿತ್ತು ಫ್ರೈ ಮನ್ಪುಗ ಬೇಗ ಬೇಗ. ಎಣ್ಣೆ ಪೊಸತ್ತು ಪಾಡ್ಲೆ ಜಲ್ದಿ ಸಾಮಾನು. ಅವೆಣ್ಣೆ ಅಲ್ಲ ಅದು ಇದೀ. ಮಾಮ ಬಂದ ರೆಸ್ ಹಿಡಿತೀನಿ ನಿನ್ನೆ. ಫ್ರೈ ಕಂಚಿಪುಗ ಮಟನ್ ತೆಗ್ದು. ಫ್ರೈ ಹಿಡಿದಲ್ಲೇನಿ. ಇನ್ನೊಂದು ಯಾವ ನಲ್ಲ ಎತ್ತು ಬೇಲುಂಡತ್ತ. ಏ ಒಮ್ಮೆ ಇಂದು ಮಾಡಿದ್ಯಾನ. ಚಕ್ಕೆ ಬರವಾ. ಚಕ್ಕೆ ಮಾಡಿ ಒಂಜಿ ಚಕ್ಕೆ ಎತ್ತನ ಐತೆ ಲವಂಗ ಲವಂಗ ಬೇಡ. ಮಿಕ್ಲಡ 100 ಗ್ರಾಮ್ ಕಣ ಅವ ಅಕ್ಕ. ಲವಂಗ ಪಾಡು ಪಾಡ್ಯಾನ. ಪಾಡ್ಯ. ಏತ್ ಪಾಡ್ಯ? ಮಾತ ಪಾಡ್ಯ ಲವಂಗ ಒಂಜಿ ರಡ್ಡ್ ಇತ್ತಲ್ಲ ಯಾವ. ಜಾಸ್ತಿ ಗೊತ್ತು. ಇಂದ. ಇಂದ ಎಡ್ಡೆ ಲವಂಗ ಇತ್ತನ ಪಾಡು ಜಾಸ್ತಿ. ಲವಂಗ ಎತ್ತಲ, ಲವಂಗ ಬರ್ತಿ ಬೋ, ಲವಂಗ ಕಾಪುನ ಅಯ್ಯೋ ಅಂದಲ್ಲ. ಎಡ್ಡೆ ಮುಂಚೆ ಬೋಡು. ಓ ರಸ ಅವತ್ತ ಅವು ಪೂರ ಸುತ್ತಾಗೆ. ಒಂಜಿ ಫ್ರೈ ಮಾಡ್ತಾ ನಂದುದಿಲ್ಲ ಪ್ಯಾಕೆಟ್. ಸುತ್ತಾಗೆ ರಸತ್ತ ಬೇತೆ ಉಂಡು ಬೋಡು. ಬರ್ಸಂಡು ఎందుకంటే ఇంకొంచెం పుండు కొద్దిగా. ಗಂಜಾವನುಂಡು, ಬೆಯ್ಯೊಂದುಂಡು ಮೂಲು. ಸಣ್ಣ ಸಣ್ಣ ಬಲೆ ಸಣ್ಣ ಮೀದು ಪುರ ಅಂಡ ಡ್ರೆಸ್ ಪಾಡ್ದಲ್ ಎಂಕುಲಲ್ಲ ಸೇಮ್ ಯೂನಿಫಾರ್ಮ್ ಲೆಕ್ಕ. ಎಣ್ಣ ಎಣ್ಣನಲ್ಲ ಮೀದೆ ಆಯ್ತು, ಸ್ವಲ್ಪ ಬೇಲೆನೆ ಆಯ್ತು ಜತ. ಸಣ್ಣ ಸ್ಟೈಲ್ ಆಗಿದೆ. ಮಾತಾಡಗಳ ವಿಶುದ್ಧ ಹ್ಯಾಪಿ ವಿಶ್ ಪಂಚ. ಪೂರೆಗ್ಲ ಬಿಸುತ್ತ ಆಯ್ತಾ? ಪೂರೆಗ್ಲ ಹ್ಯಾಪಿ ವಿಶ್. ಅಲಗ ಮುಳತ್ತಿಲ್ಲ ಲಾಯ್. ನಿಂದನೆ. ಸೀನವರ ಮಾತೆಲ್ಲ ತೂಳೆ. ಅವರ ಅಡ್ಡಗಡ್ಡೆ ಹಿಂಗೆ ಪೆರೆ. ಹೆಚ್ಚಿನದು ಇಡೀ ಚಿಟ್ಟ ಇಡೀ ಬೆರೆದಿತ್ತಾಲು. ಅವು ಹೆಂಗ್ ಗೊತ್ತಿತ್ತು ಅಂತ ಪೆರೆದ ಆ ಅಡ್ಡು ತೆರೆ ಸಾರ ಪೆರೆದಿದ್ದ ತಂಜಿ ಮ್ಯಾಗಿ. ಎಂಕೆ ಕಬಾಬ್ ಬಯ್ಯ ಕಣ ಚೂರು ಎಲೆ ಪೀಸ್ ಅದು ಬೋಡು ಕಬಾಬ್ ಮೂಲ್ತೊಡೆ ಕೋರಿ. ಅಯ್ಯಯ್ಯ, ಮಂಜಲ್, ಅಯ್ಯಯ್ಯೋ, ಅಕ್ಷರ. ಹುಳಿ, ಉಪ್ಪು. ಪತ್ತೆ ಡಾಲ್ ತೀರ್ಪೋಯ್ತೆ ಮಂಜುನಾಥ್ ಬಂದು. ಹಾ ಆಟೋ. ಆರು. ಬೇರೆ. ಅಂಡ್ ಮಿಕ್ಸ್. ಮೀದು ಪುರ ಅಂಡ್ ಇದು ಪುರ ಅದು ಪಾಡೊಂದಿಲ್ಲ, ಪಾಡ್ನ ಪಸತ್ತೆ ಅಂಡ್ ಆತಿ ಜನ ಲಾವೊಂದುಂಡು. ಕಜ್ಜಿಗ್ ಪೂರ ಚೂರು ಲೇಟ್ ಆಂಡ್. ಪಂಡ ಮಟನ್ ಕಂಚಿಪ್ಪು ಕ ಕೋರಿ ಸುಕ್ಕ, ಕೋರಿ ಪುಲಿ ಮುಂಚಿ, ಕಬಾಬ್, ಬೊಕ್ಕ ಒಂಜಿ ವೆಜ್ ಪಲ್ಯ, ಬೊಕ್ಕ ಪಾಯಸ ಅತ್ ಬಗೆ ಉಂಡು. ಬೊಕ್ಕ ಮೂಡೆ ಒಣಸ್ ಇತ್ತೆ ಜೊತೆ ಅವೊಂದುಂಡು. ಆತಿಜಿನಲ್ಲ ಪೋಯಿ ಇಂತೆಲ್ಪ ಚೂರು ಹೆಲ್ಪ್ ಮನ್ಪುಗ ಅಮ್ಮಗೆ. ಆ ದೇವಸ್ಥಾನಕ್ಕೆ ತಲೆ ಸುಕ್ಕ ಒಂದುಂಡು. ತಿಂಗಳು ತಿಂಗಳು. ಮಟನ್ ಸಾರು, ಪಲ್ಯ, ಮೂಡೆ, ಒಂದು ಪುಳಿ ಮುಂಚಿ, ಪುಳಿ ಮುಂಚೆ ಉಂಟು. ನನ್ನ ಎಲ್ಲ ಖುಷಿಯನ್ನು ಪುಲಿ ಲಾಸ್ಟ್ ಸಣ್ಣ ಬುಕ್ಕಾಂಡು ಒಣಸ್ ಗೈಸ್. ಮಾತಾಂಡು ಬೇಲೆ ಪುರ ದಾಂಡು, ಅಡಿಗೆ ಪುರ ಅಂಡು. ನಾನು ಕಬಾಬ್ ಅವೊಂದುಂಡು. ಬುಕ್ಕ ಒಣಸ್ ಮನ್ಪುಡ ಅತ್ತೆ. ಬುಕ್ಕ ದೊಡ್ಡನ ಕಾರ್ ಪುರ ಪತ್ತದ ಕಾಸು ಪುರ ತಿಂಗುಂಡು ಎಂಕ್ಲೆಗ್ ಮಾಮೂನ ಪತ್ತೆ. ಅಂಚಾದ್ ಖುಷಿ ಆಂಡಿತ್ತೆ. ಒಣಸ್ ಮಂತನ ಹಾಂಡು ಬಡ ಒಂದುಂಡು. ಎಕ್ಕಡ್ ಕಾಂಡ ಇಡ್ಲಿ ತಿಂದಿನ ಅಂಚಿತ್ತೆ. ನಾನು ಒಣಸಿಗೆ ಪೋಯಿ. కదా. ಪಾಡ್ತು ಮಾ. అంత పాడు, నాలుగు నాలుగు పీస్ పాడు. ఇడ్లీ పొడి అంతే, పొడి అంతే. ದಾಂಡನ ಪಾಯಸ ಚಲ ಗಾಯ್ಸ್. ಒಣಸ್ ಪುರ ಅಂಡ್ ಅಂಜಿ ಗಟ್ಟಿ ಅಂಡ್ ಫುಲ್ ಅಂಡ್ ಅಂತ ಬಾರಿ ಶೋಕದ ಒಣಸ್. ಚೈನ ಮಿಂಚೂರು ಆಮೇಲೆ ಪೂರ ಜೋಕುಲ್ ಪೂರ ಎತ್ತೇರು ಒಣಸ್ ಗಂಚದ. ಬಾರಿ ಖುಷಿ ಅನ್ ಮಾತೆಲ್ಲ ಒಟ್ಟಿಗೆ ಒಣಸ್ ಮಂತ ಬಂಜಿ. ನಾನೊಂಚೂರು ಚೆಪ್ಪಡಂತ ವಿಶ್ವತ ಗಮ್ಮತ್ತಲ ಅಂಡ್. ಅಂಚೆನೆ ಈ ಲಾಗ್ ಎಂಡ್ ಮಂತ. ನಿಕ್ಲೆಗ್ಲೆ video please subscribe, like, share. Bye.